ಸೊ ಯಾನು ಹೆಂಗೆ ಮಜಾ ಆಂಡ್ ಸಿನಿಮಾ ಮಜ್ಜಾ ಆಂಡ್ ಜಾಲಿ ಮಂತೆ ನಿಜವಾದ ಈ ಸಿನಿಮಾನ ಒಂಜತ್ತು ಮೂಜಿ ಸಲ ತುಂಡಲ ಖಂಡಿತವಾದ ಬೋರಾಪ್ನ ಸಿನಿಮಾ ಒಂದು ಬೇಜಾರಲ್ಲ ಉಂಡು ಅಂಡ್ ಸಾರಿ ಲೆಕ್ಕ ಅಂತ ಕಾರಲ ಬರ್ತದೆ ಈ ಸೀನ್ ಮಲ್ಪುಣಗ ಬೋಲಾರಡ ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪುನ್ ಬಂಡ ಅವು ಮಲ್ಲ ವಿಷಯ ಎತ್ತೋ ಜನಕ್ಲಿಗೆ ಆಸೆ ಪುಂಡು ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪರೆ ದಾದ ಗೊತ್ತುಂಡೆ ನಂಗೆ ಕೆಲವೇರು ನಮ್ಮ ಒಂದು ಇಂದುಂಡೆ ಇಂಜಿನ ತುಳು ಸಿನಿಮಾ ಬಂಡ ಕಾಮಿಡಿಯನ್ನ ಮರೆ ಅಂದ ಬಂದು ಈತ ಇರು ಇನ್ನೇ ಇಂಡಸ್ಟ್ರಿ ಉಲ್ಲಾರ ಇರು ಕ್ಯಾಮ್ರಾದ ಪಿರ ಉಲ್ಲಾರ ಎದುರುಲ್ಲಾರ ಅಂತ ಮೂಲೆ ಉಲ್ಲಾರ ಇರು ತುಳು ಸಿನಿಮಾಡು ಕಾಮಿಡಿ ದಯಮಲ್ಪ ಇರು ಬಂಡ ರಿಪೀಟೆಡ್ ಆಡಿಯನ್ಸ್ ಇಜ್ಜಿಂಡ ತುಳು ಸಿನಿಮಾ ಗೆಂದು ಜೀವನ ಪಿ ನಂಚಿನ ಉಂಡು ದಯ ಬಂಡ ಕಾಸೆ ಪೇರ ಆಪುಜಿರಿಗೆ ಎಂಡ್ ಆಫ್ ದ ಡೇ ಇಂಡಸ್ಟ್ರಿಗೆ ಎಂದುಡು ಅಂದ್ರೆ ಯಾನೊಂಜಿ ಬಟ್ಟಲ್ಡು ಒನಸೊಂದುಲ್ಲೆ ಪಂಡ ಹೆಂಗೆ ಬೇತೆ ಬೇತೆ ಒನೂಲಿ ಹೆಂಗಿತೆ ಬಟ್ಟಲ್ ರೆಡಿ ಆಡು ಫಸ್ಟ್ ಆಡ್ತಾಂಡೆ ಸೊ ಇಂಡಸ್ಟ್ರಿ ಗಟ್ಟಿ ಆನಂದಾಂಡ ಆ ಇಂಡಸ್ಟ್ರಿದ ಬಗ್ಗೆ ಕೊಂಚ ಭರವಸೆ ಪುಟ್ಟುಂಡ ಬೇತೆ ಬೇತೆ ನಮ್ಮನೆ ಮಲ್ಪೋಲಿ ಇತ್ತ ನಮ್ಮ ಇಂಡಸ್ಟ್ರಿ ಗಟ್ಟಿ ಮಲ್ತೊಂದುಲ್ಲ ಪನ್ನಾಗ ಇಂಚಿನ ಸಿನಿಮಾ ಬರೋಡು ಒಂದು ಹೆಂಗೆ ಕಾಪುಂಡು ಸೊ ಅಂಚಾದಿರೆಗೆ ಕಾಮಿಡಿದೊಟ್ಟಿಗೆ ಅಫ್ಕೋರ್ಸ್ ಅವೊಂಜಿರೆಗೆ ಎಂಚಿನ ಹೆಂಗೆ ಭರವಸೆ ಪುಟ್ಟುನೇ ದಯಪಣ್ಣ ನೆಕ್ಕು ದುಂಬುದಾಕಲ್ನ ಸಿನಿಮಾ ದಿಪ್ಪು ನಿರ್ದೇಶಕರಾದಿಪ್ಪೋಡು ಆ್ಯಕ್ಟ್ ಮಲ್ದಿನ ದಿಗ್ಗಜರಾದಿಪ್ಪು ಬರೆತ ನಕಲು ಪ್ರಸನ್ನರು ತಂದ ಈ ಓವರಾಲ್ ಟೀಮ್ ಅಕ್ಲು ಆ ಟೀಮ್ ಒಂಜಿ ಪೊಡೇರ್ನ ತೂನಾಗ ಐತ ಬಗ್ಗೆ ನಂಗೆ ದಾಲ ಒಂಜಿ ಡೌಟ್ ಇಪ್ಪುಜಿ ಮುಲ್ಬತ್ ಎಂಜಾಯ್ ಮಲ್ತು ಪೋಪನ ಮಾತ್ರ ಬೇಲೆ ಎಂಚಾಂಡ್ಗೆಂಡು ಅಫ್ಕೋರ್ಸ್ ಯಾನು ಇಡೀ ಸಿನಿಮಾ ತೆಲ್ತೆ ಮಜಾ ಮಲ್ತೆ ಬೊಕ್ಕ ಇರೆಗೆ ಅಫ್ಕೋರ್ಸ್ ಎಂಕಲ್ ಒಂಜಿ ಫ್ಯಾಮಿಲಿ ಇತ್ತದೋಡು ಅತ್ತಂಡ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ಇಂಚಿ ಇಪ್ಪೋಡು ಇಂಚಿನ ಗರ್ಲ್ ಫ್ರೆಂಡ್ ಬೋಡು ಇಂಚಿನ ಎಸ್ಪೆಷಲಿ ಅಂಚಿನ ತಮ್ಮಲೆ ಬೋಡು ಅಂಚ ಮತ್ತೆ ಆಪು ಎಡ್ಡೆ ಕಾಸುದಾರ ಬೀಜದಾರ ಅವು ತಪ್ಪಾಪುಂಡು ಮರೆ ವಾರ ಬನ್ನವು ಯಾನ್ ಬನ್ನತ್ತೆ ಅಂಚ ಸೊ ಯಾನು ಹೆಂಗೆ ಮಜಾ ಆಂಡ್ ಸಿನಿಮಾ ಮಜ್ಜಾ ಆಂಡ್ ಜಾಲಿ ಮಂತೆ ಮಸ್ತ್ ವಿಚಾರಲು ಪಂಡ ಅವು ಯಾನು ಬಂಡ್ರೆ ಬಂಡ್ರಿ ಡೈರೆಕ್ಷನ್ದ ಬಗ್ಗೆ ಹಿಂಗೆ ಪಾತ್ರೆ ಯಾನು ಯೋಗ್ಯತೆ ಇಜ್ಜಿದೆ ಪಂಡ ಹಿಂಗೆ ಡೈರೆಕ್ಷನ್ದ ಆತು ಪೊಲ ಬಿಜ್ಜಿ ಹಿಂಗೆ ಮತ್ತೆ ಯಾನು ಇರಗ ಒಂಜಿ ಇಂಡಸ್ಟ್ರಿಡ್ ಉಲ್ಲೆ ಯಾನೊಂಜಿ ಒಂದು ಸಿನಿಮಾದ ಪಂದು ಸಿನಿಮಾ ತೂಪಿನತ್ ಯಾನೋ ಆಡಿಯನ್ಸ್ ಆತು ತೂಪಿನಾತೆ ಸೊ ಎನ್ನ 2.5 ಗಂಟೆಗೆ ಜಸ್ಟಿಸ್ ಸಿಕ್ಕೊಂದುಂಡ ಯಾನು ಕೋರ್ನ ಟಿಕೆಟ್ಗೆ ಜಸ್ಟಿಸ್ ಸಿಕ್ಕೊಂದುಂಡ ಟಿಕೆಟ್ ಜಿಮ್ಮಲ್ ಧರ್ಮೋಗಕ್ಲುಲ್ಲ ಇರೆ ಕಡೆ ಅಂಚ ಸೊ ಯಾನು ಹೂ ಸಿನಿಮಾಲ ತೂಪಿನಂಚ ಯಾನು ಜಾಲಿ ಮಲ್ತೇನಾ ಬಕ್ಕ ಒಟ್ಟುಗುಲ್ ತಂಟು ಮಾಡ್ಬೇರಿ ಈಗ ಹೂ ಒಂಜಿ ಎನ್ನುದಾರ ಒಂದು ಡೈರೆಕ್ಟರ್ನ ಅಂದ ಹಿಂಗೆ ಮಂಡಿಗೆ ಬೋದು ಪೂಜಿ ನಾನು ಎಂಜಾಯ್ ಮಲ್ತೇನಾ ಆತೆ ಮುಗಿಂಡು ಯಾನು ಮಸ್ತ್ ಎಂಜಾಯ್ ಮಲ್ತೆ ಜಾಲಿ ಮಲ್ತೆ ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪುನ್ ಬಂಡ ಅವು ಮಲ್ಲ ವಿಷಯ ಎತ್ತೋ ಜನಕ್ಲಿಗೆ ಆಸೆ ಪುಂಡು ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪರೆ ಕಾಮಿಡಿ ಅರವಿಂದ್ ಬೋಳಾರ್ನ ಫ್ಯಾನ್ಸ್ಗಂತೂ ಮೋಸನೇ ಇಜ್ಜಿ ಥ್ರೂ ಔಟ್ ದ ಮೂವಿ ಆರೇ ಕ್ಯಾರಿ ಮಲ್ಪುಲಕ ಕಾಮಿಡಿ ಅಂತೂ ಆರೇ ಕ್ಯಾರಿ ಮಲ್ಪುಲಕ ರಡು ಮೂಜಿ ಸೀನ್ ಮಲ್ಲ ಹೈಲೈಟ್ ಉಂಡು ಒಂಜಿ ಬಸವನ ಬಕ್ಕ ಒಂಜಿ ಫೈಟ್ ಸೀನ್ ಪೂರ ಮಸ್ತ್ ಹೈಲೈಟ್ ಪಂಡ ಅವು ಲಕ್ಕ ತೋಜುಂಡು ಸೀನ್ಸ್ ಬೊಕ್ಕ ಹಿಂಗೆ ಪ್ರಸನ್ನ ಶೆಟ್ಟಿ ಬೈಲೂರ್ನ ರೈಟಿಂಗ್ ಇಷ್ಟ ಅಂಡ್ ಡೈಲಾಗ್ಸ್ ಪೂರ ಅಂಚನೆ 6 ಸ್ಕ್ರೀನಿಂಗ್ ಬೈತೀರ ಆ ಪೋರ್ಷನ್ ಅಧ್ಯಕ್ಷರ್ನ ಪೋರ್ಷನ್ ಪೂರ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಮಾತೆಲ್ಲ ಬರ್ತದೆ ಈ ಮೂವಿ ತುಲೆ ಥ್ಯಾಂಕ್ ಯು ನೆಡ್ದು ಆ್ಯಕ್ಟ್ ಮಂತಿದ್ದಾರೆ ಈ ಸಿನಿಮಾ ಫುಲ್ ಫ್ಲೆಜ್ಡ್ ಒಂಜಿ ಮಸ್ತ್ ಸೀನ್ಸ್ ಉಂಡು ಈಗ ಅವಲ ಒಂಜಿ ಲೆಜೆಂಡ್ನ ಒಟ್ಟಿಗೆ ಆ್ಯಕ್ಟ್ ಮನ್ಪುನ ಅನುಭವ ಯಾನ್ ಇರೋಲ್ಲ ನರ್ವಸ್ ಆವಾರ ಅಂತ ಎನ್ನದಿತ್ತೆ ಬಟ್ ಒಂಜಿ ಪ್ರೊಫೆಷನಲ್ ಆ್ಯಕ್ಟರ್ ಮಂದಿನ ಎಡ್ಡೆ ಆ್ಯಕ್ಟ್ ಮಂತಿದ್ದಾರೆ ಖುಷಿ ಅಂಡ್ ಇರೇಗೆ ಎಂಚೇನಿ ಹೆಂಗೆ ಗೊತ್ತಿಜಿ ಮಾರಿ ಹೆಂಗೆ ತೂನಾಗ ಆಪುಂಡು ಹೆಂಚಿನ ಒಂದು ಆ್ಯಕ್ಟಿಂಗ್ ಆಗ್ತದೆ ಹೆಂಗೆ ಆ್ಯಕ್ಟಿಂಗ್ ABCD ಗೊತ್ತಿಜಿ ಅಂಡ್ ತೂವಿನಕ್ಲು ಕೋಡೆಲ್ಲ ಪೂರ ಕಾಲ್ ಮಂತ್ ಪಂತೇರು ಮಸ್ತ್ ಶೋಕ ಆತಂಡು ಮಸ್ತ್ ನ್ಯಾಚುರಲ್ ಆತಂಡು ರೆಕಗ್ನೈಸ್ ಹೆಂಕದಾದ ಅಂದ್ ಗೊತ್ತಿಜಿ ಆಕೆಲ್ಲ ಹೆಂಗೆ ಎಂಚ ಮನ್ಪೆರ ಒಂಡೇರಿ ಯಾನಂಚ ಮಲ್ದೆ ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪುನ್ ಬಂಡ ಅವು ಮಲ್ಲ ವಿಷಯ ಎತ್ತೋ ಜನಕ್ಲಿಗೆ ಆಸೆ ಪುಂಡು ಆರ್ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪರೆ ಯಾನ್ ಆರ್ನೊಟ್ಟಿಗೆ ಉಲ್ಲೆ ಲೈಕ್ ಲಿಟ್ರಲಿ ಯಾನ್ಲ ಆರ್ಲ ಸ್ಕ್ರೀನ್ಡ್ ಅಮೇಝಿಂಗ್ ಅವು ಬೇತೆನೆ ಫೀಲಿಂಗ್ ಮಾತಾರೆಗ್ಲ ಖುಷಿ ಆಂಡ್ ಎನ್ನೊಟ್ಟಿಗೆ ಬೈದಿನಕ್ಲೆಗ್ಲ ಮಾತಾರೆಗ್ಲ ಖುಷಿ ಆಂಡ್ ನನ್ನ ತೂಕ ಎಡ್ಡೆಡ್ ಆಪರ್ಚುನಿಟಿ ತಿಕ್ಕಂಡ ವಿ ಕ್ಯಾನ್ ಟ್ರೈ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಸ್ ಅ ಆಡಿಯನ್ಸ್ಗೆ ಪಿಕ್ಚರ್ ಒಂಜಿ ಹಿಂದಿ ಪಿಕ್ಚರ್ ರಾಷ್ಟ್ರೀಯ ಪ್ರೊಡಕ್ಷನ್ಸ್ನ ಪಿಕ್ಚರ್ ತೂ ಲೆಕ್ಕ ಅಂಡ್ ಸೊ ರಾಷ್ಟ್ರೀಯ ಪ್ರೊಡಕ್ಷನ್ಸ್ನ ಪಿಕ್ಚರ್ ಪೂರ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಫಿಲ್ಮ್ ಅಂಚನ ಅಂಡ್ ಖುಷಿ ಅಂಡ್ ಸೊ ರಿಪೀಟೆಡ್ ಆಡಿಯನ್ಸ್ ರಿಪೀಟೆಡ್ ಟೂ ಎಂಕ್ಲರ್ ಪಿಕ್ಚರ್ ಸೊ ಎವ್ರಿಬಡಿ ಶುಡ್ ವಾಚ್ ದಿಸ್ ಫಿಲ್ಮ್ ಕಾಮಿಡಿ ಲೆಡ್ ಉಂಡು ಫ್ಯಾಮಿಲಿ ಸಾಂಗ್ಸ್ ಲೆಡ್ ಉಂಡು ಖುಷಿ ಅಂಡ್ ಫುಲ್ ಅಂಡ್ ಥ್ಯಾಂಕ್ ಯು ಸೊ ಮಚ್ ಇರೆಗೆ ಎಂದು 10 ವರ್ಷ ಬಕ್ಕ ಒಂಜಿ ತುಳು ಪಿಕ್ಚರ್ ತೂಪು ನಾನು ಲಾಂಗ್ ಸೊ ಈ ವರ್ಷ ಮಸ್ತ್ ಪಿಕ್ಚರ್ ಉಂಡು ಆ್ಯಂಡ್ ಲುಕಿಂಗ್ ಫಾರ್ವರ್ಡ್ ಮಸ್ತ್ ಪನ್ಪೆ ಪಿಕ್ಚರ್ ತೂವರೆ ಥ್ಯಾಂಕ್ ಯು ಸರ್ ಓಕೆ ಸೊ ಒಂಜಿ ತುಳು ಇಂಡಸ್ಟ್ರಿಗೆ ಬಾರಿ ಪೊರ್ಲು ತನ್ನ ದುಂಬಲ ಕೊಡ್ತಿದ್ದಾರೆ ವಿನೀತ್ ನಕಲ್ನ ಟೀಮ್ ರಾಹುಲ್ ಟೀಮ್ ಅದ್ಭುತವಾದ ಫಿಲ್ಮ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಒಂಜಿ ಫ್ಯಾಮಿಲಿ ಪಂಡ ಎಂಚೊಪ್ಪುಡು ಐತ ಎಮೋಷನ್ಸ್ ಅಕಲ್ಲ ಐತನ ಟಾಪ್ನ ಫನ್ ಎಲಿಮೆಂಟ್ಸ್ ಒಂದು ಮಾತ ಒಂಜಿ ಅದ್ಭುತವಾದ ಕಟ್ಕೊಡ್ತೀರ ಐತೊಟ್ಟಿಗೆ ಕಾಮಿಡಿ ಇದೆ ಪಂಡ ನಮ್ಮ ಆಲ್ಮೋಸ್ಟ್ ತುಳು ಸಿನಿಮಾ ಪಂಡ ಗಂಟ್ಲೆ ಗೊತ್ತುಪ್ಪುಂಡು ಮಾತ ಇತ್ತಿನಕ್ಕುಲೇ ಒಪ್ಪುನು ಐತಿನಕ್ಲು ಇತ್ತುಂಡಲ್ಲ ಅಕ್ಲೆ ಒಂಜಿ ಪೊಸತನದ ಪಾತ್ರ ಅದು ಪಡ ಅಕ್ಕಲಂಜಿ ಹಾವವಾಡ್ ಅತನ ಕಾಮಿಡಿ ಸೆನ್ಸ್ ಐತ ಟೈಮಿಂಗ್ಸ್ ಇದು ಪೂರ ಒಂಜಿ ಪೊಸತನ ಕೊಡ್ತೀರಿ ಐತೊಟ್ಟಿಗೆ ಸಾಂಗ್ ನಮ್ಮ ತುಳುಟ್ಲ ಈ ತೆಲುಗು ತಮಿಳ್ ಬಾಲಿವುಡ್ ಸ್ಟೈಲ್ಡ್ ಸಾಂಗ್ ಮನ್ಪೊಲಿ ಪನ್ಪುನ ತೂಪಾದು ಕೊಡ್ತಿನ ಟೀಮ್ ಒಂದು ನಿಜವಾದ ಈ ಸಿನಿಮಾನ ಒಂಜತ್ತು ಮೂಜಿ ಸಲ ತುಂಡಲ ಖಂಡಿತವಾದ ಬೋರಾಪ್ನ ಸಿನಿಮಾ ಸೊ ಥಿಯೇಟರ್ಗೆ ಮಾತಿರಬಲ್ಲೆ ಸಿನಿಮಾದಲ್ಲಿ ವಿಶ್ ಆಲ್ ದ ಬೆಸ್ಟ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಥ್ಯಾಂಕ್ ಯು ಸೊ ಮಚ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇರ್ನ ರಾಜ್ ಸೌಂಡ್ಸ್ ಪನ್ಪುನಂಚಿನ ಸಿನಿಮಾ ಬಂದಾಗಲ್ಲ
ಅರವಿಂದ್ ಬೋಳಾರ್ ನಟಿಗೆ ಒಂಜಿ ಕುಸ್ತಿದ ಸೀನ್ ಅವು ಇನ್ನಿಕ್ಕಲ ಸೋಷಿಯಲ್ ಮೀಡಿಯಾಡ್ ಪೂರ ವೈರಲ್ ಉಂಡು ಈ ಒಂಜಿ ಪಿಕ್ಚರ್ಡ್ ಒಂಜಿ ಸೀನ್ ಉಂಡು ದೆತ್ತು ಪುರ್ತು ನೂಕು ನಂಜಿನ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಸೆಲೆಬ್ರಿಟಿ ಯಾರು ಅರ್ನಟಿಗೆ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪುನಾಗ ಬೊಕ ಈ ಸಿನಿಮಾಡ್ ಮಸ್ತ್ ನಿಕ್ಲಿಗೆ ಒಂಜಿ ಫೋಕಸ್ ಕೊಡ್ತೀರಿ ಒಂಜಿ ನೆಗೆಟಿವ್ ಶೇಡ್ ಉಂಡು ಬಂದಲ್ಲ ಎಡ್ಡೆ ಸಖತ್ ಅದು ತೋಪದಿರಿ ಇರೇಗ ಶೂಟಿಂಗ್ ಅನುಭವ ಎಂಚೆತ್ತು ಅಂದೆ ಎಂಕ್ ಆಲ್ಮೋಸ್ಟ್ ಅರವಿಂದ್ ಬೋಲಾರ್ ನೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮಲ್ಪರ ಒಂದು ಭಾಗ್ಯ ತೆಗೆದಂಡು ಅವು ಇನ್ನೊಂದು ಭಾಗ್ಯನ ಪಣಲಿದೆ ಆಲ್ಮೋಸ್ಟ್ ತೂದುಪ್ಪರ್ ಮಸ್ತ್ ಅಪ್ಪ ಟೀಚರ್ ಅಮೇರ್ ಪೊಲೀಸ್ ಅವಾರ್ಡ್ ರಾಸೋನ್ಸ್ ಲೈಟ್ಸ್ ಅವಾರ್ಡ್ ನೆಟ್ಲ ಒಂಜಿ ಆರ್ನೊಟ್ಟಿಗೆ ಒಂಜಿ ಫೈಟ್ ಉಂಡು ರಾಸೋನ್ಸ್ ಲೈಟ್ ಎಂಕ್ ಎಂಕಾರ ಹಾಕುವೆ ನೆಟ್ ಯಾನಾರೆಗೆ ಹಾಕುವೆ ಒಂದು ಬೇಜಾರಲ್ಲ ಉಂಡು ಆ್ಯಂಡ್ ಸಾರಿ ಲೈಕ್ ಎಂದ ಕಾರಲ ಪತ್ತದೆ ಈ ಸೀನ್ ಮಲ್ಪುಣಗ ಬೋಲಾರಡ ಒಂದು ಎಂಜಿ ವಿಶೇಷ ಪಾತ್ರ ಕೊಡ್ತಾರೆ ಎಂಕ್ ವಿನೀತೇರು ಆಡಿಯನ್ಸ್ ಅದು ಪಕ್ಕ ಒಂಜಿ ಫ್ಯಾಮಿಲಿ ತೂಪಿನ ಓಲ ದಾಲ ಅನಿಕ್ಲೆ ಕ್ಲೀನ್ ನೀಟ್ ಆದು ಮಾತ ನಮ್ಮ ಅಜ್ಜ ಅಜ್ಜಿ ದೊಡ್ಡ ಏರ್ಪುರ ಉಳ್ಳೇರು ಇಲ್ಲ ಚಿಕ್ಕಮ್ಮ ದೊಡ್ಡ ಮಾತೆಲ್ಲ ಬರ್ತದೆ ಒಂಜಿ ಫ್ಯಾಮಿಲಿ ಜೋಗ್ಲು ಸಮೇತ ಬತ್ತು ತೂಪಿನಂಚಿನ ಮೂವಿ ಪಂಡ ಎಂಕ್ಲು ಮಲ್ತಿನ ಯಾನ್ ಆ್ಯಕ್ಟ್ ಮಲ್ತಿ ಬಂದು ಮನ್ಪಿನತ್ತು ನಿಕ್ಲು ಓವರ್ ಆಲ್ ನಿಖಲ್ ತೂದು ಎಡ್ಡೆ ರಿವ್ಯೂಸ್ ಕೊರ್ಲಿ ಜನಕ್ಲೆಗ್ ಒಂಜಿ ರೀಚ್ ಆಪ್ಲೆಗ ಮಲ್ಪ್ಲೆ ಈತೆ ಮನ್ಪಿನ ಎಂಕುಲು ಥ್ಯಾಂಕ್ ಯು ಸಿನಿಮಾ ಮಸ್ತ್ ಪೊರ್ಲು ಬೈದಂಡು ರಾಹುಲ್ ಅಣ್ಣನ ಡೈರೆಕ್ಷನ್ ಆವಡ್ ವಿನೀತ್ ಅಣ್ಣನ ಸಮತಕ್ಕನ ಆ್ಯಕ್ಟಿಂಗ್ ಆವಡ್ ಮಸ್ತ್ ಪೊರ್ಲು ಆತಲು ಕುಡೊಂಜಿ ಪನ್ಪುನಂದಾಂಡ ಈ ಸಿನಿಮಾನ ಯಾನಿತ್ತೆ ತೂವಿನ ಪ್ರಕಾರ ಒಂದು ಮೊಬೈಲ್ಡ್ ಬರ್ಪುಂಡು ಎಲ್ಲೊಂಜಿ ಟಿವಿಡ್ ಬರ್ಪುಂಡು ಉಂದೇ ಕಂದೆ ಕಾಪುಡ್ಸಿ ತೂಪುನ ತಪ್ಪಂದು ಪನ್ಪುಜಿ ಐಟಿಲ ಎಡ್ಡೆ ಪ್ಲಾಟ್ಫಾರ್ಮೆ ಅಂಡ ಮೊಬೈಲ್ಡ್ ಮಾತ ತೂಯರಂದು ಕಾಪುಡ್ಸಿ ಐನಾತ್ ಬೇಗ ಮಾತೆರ್ನ ಒಟ್ಟಿಗೆ ಟಾಕೀಸ್ಗೆ ಬದ್ದದು ತುಂಡ ಮಸ್ತ್ ಎಂಜಾಯ್ ಮನ್ಪರು ಇನ್ನು ಯಾನ್ ಬತ್ತಿನ ಸಿಂಗಲ್ ಅವೆ ಸಿಂಗಲ್ ಆದ ಹೈಯೆಸ್ಟ್ ಸಿನಿಮಾಗೆ ಬರ್ಪುನು ಎತ್ತೋ ಅಪರೂಪ ಒಂಜಿ ರಡ್ಡು ಸತಿದಾದನ ಇಲ್ಲದಾಕ್ಲನೊಟ್ಟಿಗೆ ಸಿನಿಮಾದು ಎರಬೋತೆ ಒಂಜಿ ಮುಂಗಾರು ಮಳೆ ಬೊಕ ಒಂಜಿ ಕಾಂತಾರನ್ ಅಂಡ ತುಳು ಸಿನಿಮಾ ಒಂದು ತೂನಾಗ ಎನ್ನ ಫ್ಯಾಮಿಲಿ ಮಿಸ್ ಮಂದೊಂದುಲ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ ಪೋದು ಈ ಸಿನಿಮಾ ನನೋರ ತೂಕಂದು ಮಸ್ತ್ ಆಸೆ ಒಂದುಂಡು ಆಯ್ನಾತ್ ಬೇಗಡ್ಲೆದೊಂದುಲ ಬರ್ಪ ಫಸ್ಟ್ ಗ್ಯಾನ್ ಸರ್ವಧರ್ಮದ ಕಲಾಭಿಮಾನಿಗಳ ಪನ್ಪುನೀತೆ ಒಂದು ಮೂವಿ ನಿಕುಲ್ ಮಿಸ್ ಮಲ್ತಾರಂದಾಂಡ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ನಿಕುಲ್ ಮಲ್ಪನ ಒಂಜಿ ಮಲ್ಲ ಮೂಸ ದಾಯಿಂದ ಬಂಡ ಪಾಕ ಸಮಯದ ಬೊಕ್ಕ ಒಂಜಿ ಬಂಜಾರ ತೆಲ್ಪಾಯಿನ ಮೂವಿ ಒಂಜಿ ಏನೇವನ್ಪ ನಮ್ಮ ಎಡ್ಡೆ ಸಬ್ಜೆಕ್ಟ್ ಉಂಡು ಐ ತೊಟ್ಟುಗೆ ಇತ್ತ ನಮ್ಮ ಪೂರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇರ್ದೆ ಬೈತ್ ನಕುಲು ಅಗೈನ್ ಐ ತೊಟ್ಟುಗೆ ನಮ್ಮ ಒಂಜಿ ಅಗೈನ್ ಜಾಯಿಂಟ್ ಫ್ಯಾಮಿಲಿ ಇರ್ದೆ ಬೈತ್ ನಕುಲು ಚಿಕ್ಕಪ್ಪ ಚಿಕ್ಕಮ್ಮ ದೊಡ್ಡಪ್ಪ ಅಜ್ಜ ಇಂಕುಲು ಪೂರ ಒಂಜಿ 20 ಜನ ಇಲ್ಲ ಒಂಜೆ ಇಲ್ಲಡಿತ್ತು ನಕುಲು ಆ ಒಂಜಿ ಮೆಮೊರೀಸ್ ಕೂಡ ಮೂಲ್ ರೀಕ್ರಿಯೇಟ್ ಅವನು ಎದುರು ತೋಜಿನಾಗ ಮಸ್ತ್ ಕನೆಕ್ಟ್ ಆಣ ಮೂವಿ ಖಂಡಿತವಾದ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಇತ್ತಿನಕುಲು ದುಂಬಿ ಇತ್ತಿನಕುಲು ಅಕ್ಲಿಗೆ ಮಾತೆರೆಗಳ ಕನೆಕ್ಟ್ ಆಪ್ನ ಮೂವಿ ಮಿಡಲ್ ಕ್ಲಾಸ್ ತಂಗ ಆಬ್ವಿಯಸ್ಲಿ ಕನೆಕ್ಟ್ ಆಪ್ನೇ ಮೂವಿ ಅಂಚದ ನಿಕ್ಲೆಗೆ ಪ್ರತಿಯೊಂಜಿಲ ರಾಹುಲ್ ಮೀನಾವಡ್ ಆರೊಂಜಿ ಪ್ರಾಪರ್ ಆದ ಐಟ್ ಕುಲ್ಲಾದೇರು ಆ್ಯಂಡ್ ಅಗೈನ್ ವಿನೀತ್ ಅಣ್ಣನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಪಾತ್ರನ ಬರ್ಚಿ ಆ್ಯಂಡ್ ಅಗೈನ್ ನಮ್ಮ ತುಳುನಾಡದ ಕ್ರಶ್ ಸಮತಾವಡು ಮಸ್ತ್ ಬ್ಯೂಟಿಫುಲ್ ಆದವೇನು ಆ ಮೂವಿಡ್ ಆ್ಯಕ್ಟ್ ಮಲ್ದೇರೆ ನನ್ನ ಅರವಿಂದ್ ಅಣ್ಣನ ಅವಾರ್ಡು ಭೋಜಣ್ಣ ಅವಾರ್ಡು ನವೀನ ಅಣ್ಣನ ಅವಾರ್ಡು ಮಕ್ಕಳ ಪೂರ ಆ್ಯಕ್ಟಿಂಗ್ದ ಬಗ್ಗೆ ಪಾತ್ರನಾಥ ಮಲ್ಲ ಯಾನಂತೂ ಹತ್ತು ಸೊ ಯಾನ್ ಮಾತೆರೆಗಳ ಪನ್ಪುನೀತೆ ತುಳುನಾಡದಕ್ಲೆಗೆ ದಯದೀದು ಈ ಮೂವಿನ ಗೆಂದಾಲೆ ಈಕುಲು ಈಗ ಎಂದಾಯರಂದಾಂಡ ಇಂಚಿನ ನನ್ನ ಎಡ್ಡೆ ಮೂವೀಸ್ ನಾಕುಲು ಕೊರಪನಂಚಿತ್ತ ಪ್ರಯತ್ನ ಮಲ್ಪೇರಂದು ಈ ಮೂಲಕ ಕೇಳೋದಿಲ್ಲ.